గురుపుర పన్పిన ఊరుడు బబులి చిన్ను పన్పిన రడ్డు జನ ಅಕ್ಕ ಮೆಗ್ದಿನಕುಲು ಉಪ್ಪು ವೇರು ಅಕ್ಲೆನ ಅಪ್ಪೆ ಅಮ್ಮೆ ಅಕ್ಲೆಗ್ ದಾಲಾ ಕಷ್ಟ ತೆರಿಯಂದಿಲಕ ಅಕ್ಲೆನು ಮೋಕೆಡು ಸಾಂಕುವೇರು ಬಬುಲಿ ಕೆಲಸಡು ಮಸ್ತ್ ಉದಸಿನ ಮಲ್ತೊಂದುಪ್ಪುವಲು ಚಿನ್ನು ಅಲೆನ ಪೊಪ್ಪ ಅಮ್ಮ ಪನ್ಪಿನ ಮಾತಾ ಕೆಲಸನು ಮಲ್ತೊಂದಿಪ್ಪುವಲು ಇಂಚ ಒಂಜಿ ದಿನ ಅಕುಲು ಶಾಲೆಗೆ ಪೋಪಿನ ಪೊರ್ತು. ಚಿನ್ನು ಬಬ್ಲಿ ಮಾತಾ ರೆಡಿ ಆಯರಾ? ಚಿನ್ನು ಬೇಗ ರೆಡಿ ಅಲ್ಲ, ಪಪ್ಪ ಅವ್ಲು ಕಾತೊಂದುಲ್ಲೇರು. ಎನ್ನ ಡ್ರಾಯಿಂಗ್ ಬುಕ್ ಉಂಡು ಮುಲ್ಪ ತೋಜ್ಜಿ ಚಿನ್ನು ಒಲ್ಪ ದೀತ ಅಕ್ಕ ಯಾನು ದೈದಿಜಿ ಈಯೇ ಓಲ ದೀತ ನಂದು ತೂಲ ಕೊರ್ಪನಜ್ಜ ಇತ್ತ ಹಾಕುವೆ. ಅಮ್ಮ ಪಪ್ಪ ಯಾನಲ್ಲ ಬುಕ್ ದೈದಿನೇ ಅಜ್ಜಿ ಪೊಕ್ಕಡೆ ಇಂಕ ದೂರ ಪಾಡುವಲ್ಲ ತೂಲೆಗೆ. ಬಬಲಿ ಮೆಗ್ದಿಗ್ದಾಯ ಪೊಕ್ಕಡೆ ನೆರ್ಪ ಈ ಓಲ್ ದೀತ ಅಂದು ಸುರು ತೂಲಗೆ ನಾಡು. ಕಾಂಡೆ ಕಾಂಡೆ ಬುಲ್ಪುಗು ದಾಯಿ ಲಡಾಯಿ ಮನ್ಪುವರು ಕೋಡೆ ಡ್ರಾಯಿಂಗ್ ಮಂತದ ಮುಲ್ಪನೇ ದೀತ ಸರಿಟ್ ನಿಕ್ ತುಯ್ಯರಾಪಜಿ ಬೊಕ ಪೊಕ್ಕಡೆ ಅಲೆಗ್ ದೂರ್ಪಾಡು. ಯಾನ್ ಅಲ್ಪ ಬ್ಯಾಗ್ಡೆ ದೀದಿತ್ತೆ ಯಾವು ಉಂಟಾಲೆ ನಿಕುಲ ಲಡಾಯಿನು ಶಾಲೆಗೆ ಒಟ್ಟಾಪುಂಡು ಪೋಯ್ ಇದರ್ಗ. ಅಮ್ಮ ಟಾಟಾ ಬಾಯ್ ಬಾಯ್. ಶಾಲೆಗೆ ಪೋಯಿನ ಜೋಕುಲು ಶಾಲೆ ಮುಗೀಬೊಕ ಇಲ್ಲಗ ಬರ್ಪಿನ ಪೊರ್ತು. ಅಮ್ಮ ಅಮ್ಮ ಜೋರ್ ಬಡ ಒಂದುಂಡು ತಿಂಡಿ ಇತ್ತನ ಕೊರ್ಲೆ ಎಂಕಲ ಮಸ್ತ್ ಬಡ ಆಪುಂಡು. ಸುರು ಪೋದು ಕೈಕಾರ್ ಮುಸುಂಟು ದೆಕ್ಕೊಂದು ಬಲೆ ಕೈಕಾರ್ ಮುಸುಂಟು ದೆಕ್ಕಿ ಬೊಕ್ಕನೆ ತಿಂಡಿ ಕೊರ್ಪಿನಿ. ಆವಮ್ಮ ಯಾನು ದೆಕ್ಕದ ಬತ್ತೆ ಅಕ್ಕ ನನಲ ದೆಕ್ಕರ ಪೋತಿಜಲ್ ದಾಂದೆ ನಿನ್ನಡ ಅಮ್ಮ ಕೇಂದರ ದಾದ ಕೊರಡ ನಿಕ್ಕ ಪೆಟ್ಟು ತೂಲೆ ಅಮ್ಮ ಅಕ್ಕ ಆಕೆರೆ ಬರ್ಪಲು ತಿಂಡಿ ತಿಂದು ಓದುಲೆ ನನ್ನ ಲಡಾಯಿ ಮನ್ಪೊಡ್ಸಿ. छोटा भीम छोटा भीम छोटा भीम छोटा भीम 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 भीम. ಟಿವಿಯರ್ ದೀನಿ ಟಿವಿಯರ್ ತೂಪಿನವು ಅವು ಅಕ್ಕ ತೂಪಿನಿ ಯಾನತ್ತು ಯಾವನ ಹೋಮ್ ವರ್ಕ್ ಮಂತಂದಿಲ್ಲ. ಬಬಲಿ ಟಿವಿ ಬಂದ್ ಮನ್ಪು ಓದುಲ ಓದಿ ಬೊಕ್ಕ ಟಿವಿ ತೂವಲಿ. ಆವಮ್ಮ ಬೊಕ್ಕನೆ ತೂಪೆ. ಹೋಮ್ ವರ್ಕ್ ಮಲ್ಪೆ ಪಂಡಿನ ಬಬುಲಿ ಹೋಮ್ ವರ್ಕ್ ಮಲ್ಪಂದೆ ದಾಲಾ ಓದಂದೆ ಖಾಲಿ ಟಿವಿನೇ ತೂದು ಕುಲ್ಲುವಲ್. ಮನದನಿ ಶಾಲೆಗೆ ಪೋಯಿನ ಬಬುಲಿನ ಹೋಮ್ ವರ್ಕ್ ಮಲ್ಪಂದಿನೇಕ್ ಅಲೆನ ಕ್ಲಾಸ್ ಟೀಚರ್ ಕ್ಲಾಸರ್ದು ಪಿದಾಯಿ ಪಾಡುವೆರು. ಉಂದೇನು ತೂಯಿನ ಚಿನ್ನು ಇಲ್ಲಗ ಪೋದು ಅಪ್ಪೆ ಅಮ್ಮೆಡ ಪನ್ಪಲ್. ಪಪ್ಪ ಅಕ್ಕ ಹೋಮ್ ವರ್ಕ್ ಮಂತಿಜಲ್ ಪಂದೆ ಅಲೆನ ಟೀಚರ್ ಕ್ಲಾಸರ್ದು ಪಿದಾಯಿ ಪಾಡ್ದಿತ್ತೇರು. ಅಂದದೆ ದಾಯಿ ಹೋಮ್ ವರ್ಕ್ ಮಂತಿಜ ನಿಕುಲು ಕೇನ್ನ ಮಾತ ಕಂತು ಕೊಡ್ತೆ. ಅವು ಈರ್ ಕೊರ್ನ ಸಲಿಗೆ ಯಾನ್ ಏತು ಸರಿ ಪಂಡೆ ಅಲ್ಲಿ ಓದು ಜಲು ಪಂದೆ ಇರು ಒಂಜಿ ದಿನ ಅಂಡಲ ಅಲ್ಲ ಈಗ ನೆರಿಯರ ದಾಳಜ್ಜಿ ಮೂಲರ್ತಿ ಚಾಡಿ ಪನ್ಪಿನಾಲ್ ಬತ್ತದ ಮಾತ ಚಾಡಿ ಪಂಡಲು ಅಲೆಗೆ ನೆರೊಚ್ಚಿ ನಿನ್ನ ಎಡ್ಡೆಗೆ ಮಾತೆರ್ಲ ಪನ್ಪಿನಿ ಅವೇನು ಈ ಅರ್ಥ ಮಂತೋನು. ನಿಕುಲು ಇತ್ತೆ ಎಡ್ಡೆ ಮಲ್ತು ಕಲ್ತನ ಮಲ್ಲ ಇಬ್ಬಕ ನಿಕ್ಲೆಗೆ ಎಡ್ಡೆ ಬೇಲೆ ತಿಕ್ಕೊಂಡು. ವಿದ್ಯೆ ಉಪ್ಪನಿನಕನ ಜೀವನ ಪಶುಗೂ ಸಮಾನ. ಎಲ್ಲಿ ಉಪ್ಪನಗನ ಎಡ್ಡೆ ಕಲ್ತಿಂದ ಮಲ್ಲಾನಗ ಎಡ್ಡೆಡು ಜೀವನ ನಡಪೂಲಿ. ನಿಕುಲು ಮಲ್ಲ ಇಬ್ಬಕ ಪಿ.ಟಿ. ಉಷಾ, ಕಲ್ಪನಾ ಚಾವ್ಲಾ, ಸುಧಾಮೂರ್ತಿ, ಲತಾ ಮಂಗೇಶ್ಕರ್ ಮೊಕ್ಲೆಲಕ ನಿಕ್ಲೆಗ್ಲ ಇಷ್ಟ ಬತ್ತಿನ ಕ್ಷೇತ್ರಡ್ ಸಾಧನೆ ಮಲ್ಪೊಲಿ. ಯಾನೊಂಜಿ ಕಲ್ಪರ ಉದಾಸೀನ ಮಲ್ಪುಜಿ ಯಾನ್ ಎಡ್ಡೆ ಮಲ್ತದ ಕಲ್ಪ ಅಮ್ಮ. ಅಮ್ಮ ಪಪ್ಪ ಯಾನ್ ಏನೇರ್ದು ಹೋಮ್ ವರ್ಕ್ ಮಂತದು ಸುಳ್ಳು ಪನಂದೆ ಎಡ್ಡೆ ಮಲ್ತದ ಕಲ್ಪುವೆ. ಯಾನ್ನ ಚಿನ್ನುಲ ನಿಕ್ಲೆಗ್ ಎಡ್ಡೆ ಪುದರ ಕನಪ. ಒರ್ತಿ ಪೊನ್ನು ಮಗಲು ಕಲ್ತಂಡ ಒಂಜಿ ಕುಟುಂಬ ಕಲ್ತಿಲಕ ಮಾತಾ ಪೊನ್ನು ಜೋಕ್ಲೆಗ್ ಆನ್ ಜೋಕ್ಲೆಲಕ ಎಜುಕೇಶನ್ ಕೊರ್ಲೆ. ಎಂಕುಲ್ಲ ಕತೆ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಬೊಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ.